ಭಂಡಾರ ಬಣ್ಣಗ ನಾರಾಯಣ ದೇರ್ನ ದತ್ತ ಕೈತ ಕಿಮ್ಮಿ ನೆತ್ತೆರ್ ಜಿಮ್ಮಿನಂಚಿನ ದೈವ ಇನಿ ಸಾಣಿದ್ಯೋಡು ಉಮಾಪುರಿ ದತ್ತನೋಡು ಕ್ಷೇತ್ರಪಾಲಕೆಯಾದ ಮೆರೆಯನ್ನು ಬತ್ತದು. ಇನಿ ಸಾಣಿದ್ಯೋಡು ಸತ್ಯರೀತಿದ ಪ್ರಾರ್ಥನೆ ಮಲ್ಸಿನ ಅಲ್ಪ ಕಾಳಾದಿ ಪೋದು ವರ್ಷಾದಿ ಬಣ್ಣಗ, ವರ್ಷಾದಿ ಪೋದು ಕಾಳಾದಿ ಬಣ್ಣಗ ಬಯ್ಯದ ಪುರ್ತುಡು ಜಪಣಾಯಿ ಭಂಡಾರ ವೈಪಾಯಿ ಓಮ ಮಲ್ಪಾಯಿ ಸುದ್ದ ಮುದ್ರಿಕೆ ಪಾಡ್ಪಾಯಿ ಪಡಿಯರಿ ಕೊರ್ಪಾಯಿ ಎಣ್ಣೆ ಲೆಪ್ಪಾಯಿ ಬೀರ ಕೋಪಾಯಿ ಗದ್ದಡು ಶಾಸ್ತ್ರದ ಪೆತ್ತನೆ ಭಂಡಾರ ಸ್ವೀಕಾರ ಮಂತನು. ಇರಿನಿನ್ನ ಮೂಲ ಸಾನ್ನಿಧ್ಯದ ಆಗಮ ಸೋಮನಾಥೇಶ್ವರ ದೇವರಲ್ಲ, ಉಮಾಮಹೇಶ್ವರ ದೇವರಲ್ಲ ದುಂಬುದೀವನು ವರ್ತಿ ಉಳ್ಳಾಲ್ ತಿರುಮಣ ರಂಗಮಂತನು ಗ್ರಾಮದ ಧರ್ಮದೈವನು ದುಂಬುದೀವನು ಆ ರಾಜ್ಯದ ಈ ರಾಜ್ಯದ ಬಂಡಗ ಗ್ರಾಮದ ತಂತ್ರಿದಾರ ಬಂಡ್ಬಿಡ ಬಾರಿ ಮಂತನು ನಾಲ್ಕು ಗುತ್ತದ ಕ್ಲೋನ್ ಪಾರಿ ಮಂತನು ನಂಬಿ ಆಡಂತ ಸಂಸಾರದ ಕ್ಲೋನ್ ಪಾರಿ ಮಂತಲ್ಲ ಆಕಾಶ ಮಾರ್ಗ ಬಿಡ್ಲ ಭೂಮಿಡಾಳ ಭೂಮಿ ಬಿಡ್ಲ ಮಣಿಮಂಚ ಪಡ ಪ್ರತಿ ಒಕ್ಕಳು ದೀಸತಿಗಡಾಲ ದೀಸತಿ ಬಿಡ್ಲ ಎಂಕ್ಲಾಂಜಲ ಪಿಪತಿ ಮುಕ್ಕಾಲ ಕೋಪಾಯ ಬತ್ತ. ಅಧಿಕಾರ ಕಾನೂನು ಬರ್ತಾರೆ ಧೈರ್ಯ ನಿಯಮ ಪ್ರಕಾರ ನಡತ್ರ ಅವರಿಗೆ ನಿಯಮ ಅದೇ ಅವಾಗ ಇನ್ನಿದ್ದಾದ ಗುರ್ತುಗು ಅವೇತ್ತೋ ಕಾರಣ ಜೀರ್ಣೋದ್ಧಾರ ಮಲ್ತೊಂದು ಬೈದರು. ಜೀರ್ಣೋದ್ಧಾರ ಮಲ್ತೊಂದು ರಥ ವೈಭವದ ಸೇವೆನ ಅಪ್ಪೆಗೌಡ ರಥವಾದ ಕಿಂಚಿತ ಕೋರೊಂದು ಬರ್ತಾರೆ. ಐನಾಥನ ಫಿರೋಡು ಜಗ್ಲಗು ಹಿರಿಯಾತನ ಕಾರಡು ಕಾಟು ಕಲ್ಲು ಬಾರ್ದು ಎಂಕ್ಲ ಮುಲ್ಪ ನಮ್ಮೊಂದು ಬರ್ತಾರೆ. ಅದೇ ಕಾಟು ಕಲ್ಲು ನಂಬಬಾರ್ದು ಬೋಡಾಪನ ಸ್ಥಾನಮಾನವರು ನಿಖಲ ಕೈಟೆಂಕ್ಲು ಮಾಯಾ ತೀರತ್ತು ಬರುತ್ತಾರೆ ಹೊರ್ತು. ಅದೇ ಅವಾಗ ಎನ್ನ ಸತ್ತು ಭಕ್ತರಿಗೆ ಕೊರಪುನಂಚಿದೆ ಅದೇ ರಾಶಿದ ಗಂಧ. ಅವಾಗ ಸ್ವಾಮಿ ದೇವರೇ ರಾಶಿದಿ ಗಾಸವಂದ್ರೆ ಈ ಮರಡು ಕಾಪಿಗಾಡದ ಮಣ್ಣಿನ ಘನತದ ಗೌರವನು ಸತ್ತು ಭಕ್ತರನ್ನು ಎಟಮಲ್ಪದ ಕಾಪಾದುಕೊರಲ ದೈವ ಪರ್ವತ ಉಡಾಲ್ತ ಭಕ್ತಿ. ಅದೇ ಅವಾಗ ಇನಿತಾತು ಬರ್ತು ಬನಿಗೆ ರಾಜ್ಯ ಮಾದರಿ ಮತ್ತು ಕೂಡುವ ನಾನುತ್ತರ ಬದುಕು ಬೈದರು. ಅದೇ ಒಲ್ಲರ ಬಿತ್ತು ಸಂಸಾರ. ಅವಾಗ ಎಂಟು ಬಲಿಯೇ ನಿಯಮ ಪ್ರಕಾರ ಇನ್ನು ನಡ್ತದೆ. ಎಂಟು ನಿಯಮ ಪ್ರಕಾರ ನಡ್ತದೆ ನಿಯಮ ಬಲಿಯಾಗಿ ನಡ್ತಿದ್ದ ಈಗ ಕೋಲ ಹಾಕೊಂಡು ಬರ್ತಾರೆ ವಿಚಾರ. ಅದೇ ಅವಾಗ ನನದ ಬಿತ್ತಿಗೆ ಎಷ್ಟು ಕೋಲ ನನ್ನ ಸಂಸಾರ ನಿಯಮ ಪ್ರಕಾರ ಒಂದು ನಿಖಲು ಮಾತಾ ಭಕ್ತಿಯರು ಮಾತ್ರ ಸೇರಿದು ನಿಖಿಲಕ ಬೋಡ ಸುತ್ತಾಯ್ತರು ಮತ್ತದು ನಿಯಮ ಪ್ರಕಾರ ಈ ಮಾಡ ಮಾನವಾಧಿಕಾರದ ಮುಂದಾಸ್ತನ್ನು ಕಟ್ಟದೆ ದೈವದ ಕೊಡಿಯಾಟಿದ್ದು ಗಂಧ ಪತ್ರ ಯೋಗದ ಕಾಲದ ಮಾಯ ಯಾರು ಕೋಲ ಬರ್ಕೊಂಡು ನಿಯಮ ಪ್ರಕಾರ ನಡ್ತಿರೋದವರ ನಿಯಮ ಎಂತ ಬರ್ತಿದ್ರು ತಾನೇ ಸಂಸಾರ ನನ್ನ ಮಿತ್ತಿಗೆ ಎಂತ ನಿಯಮ ನೆನಪು ಕೋಲಾರ ಬಲ್ಲಿ ಮುಟ್ಟ ಕೋಲ ಅಂದ ಕೋಲಾಹಲ ಹಾಪು ನಾನು ಮಧ್ಯಸ್ಥರ ಅಂದತ್ತೆ ನಿಕೃತ ಭಕ್ತಿಡೆ ಮುಲ್ಪ ಬೋಡ ಹಾಪುನ ಅಪ್ಪೇಗೂ ವೈಭವದ ದೇವಸ್ಥಾನ ಮತ್ತು ಕಟ್ಟಾಡಿ ಬರ್ತಾರೆ. ಐನ ಕ್ರೀಡೆ ಧರ್ಮ ಪ್ರಕಾರ ಎಂಟು ಬೋಡ ಆಯುಧ ಮತ್ತು ಸಮರ್ಥ ಮಾಡ್ತಾರೆ. ಯಾವುದೇ ಮುಲ್ಪ ಸೂಸ್ತ್ರ ಗುಬೇಲಿ ರಕ್ಷಕ ಯಾರು ಅವಾಗ ಇಂಥದ್ದು ಹೊರತು ನಿಯಮ ಪ್ರಕಾರ ನಡ್ತಿರೋದ್ರಿಗೆ ನಿಯಮ ಬಲಿಯೇಡಬೇಕು ನಿಯಮೋತ್ಸವ ಅಂಚಾದಿ ಪುನಗ ನಿಯಮ ಪ್ರಕಾರ ಒಂದು ಬಲಿಯೇಡು ಕೊಡ್ತಾರೆ ಕೊಡ್ತಾರೆ ಯಾರು ಎಲ್ಲ ನಾಳೆ ಮತ್ತು ಸಂಸಾರದ ಅರ್ಚನೆ ಸತ್ತು ಭಕ್ತರಿಗೆ ಈ ಮಣ್ಣು ಕೊಡ್ತಾನೆ ನಂಬಿಕೆ. ಅವಾಗ ನಂಬಿಕೆಯನ್ನು ಕೋಟ ಮುಟ್ಟ ಒರಿಪಾದ ಕೊಡ್ತಾನೆ ನಮ್ಮ ಮಾಯದ ನಿಲೆಯನ್ನು. ಅವಾಗ ಸ್ವಾಮಿ ದೈವನೇ ಈ ಮಣ್ಣು ದೇವರ ದೈವದ ಸೇವೆ ಅವತ್ತು ದಿನದ ನಿಖಲು ಮುಲ್ಪ ರಾತ್ರಿದ ಕಾಯ್ಕಸ ಬಗೆಲ್ದ ಪರಿಣಾಮ ಬಿಡ್ದು ಮುಲ್ಪ ಕಿಂಚಿತ್ತು ದೇವರ ವರ್ಷಾದಿ ಸೇವೆನ ಹೊರನುಡು ವಿಜೃಂಭಣೆ ಮಲ್ಪೋಡು ಬರೋದು ಅವೇತೋ ದಿನ ಭಂಗ ಬತ್ತನ ಗಲಿಗೆ ನಿಖಲು. ಅವಾಗ ದೇವರ ದಯ ಕೊಡ್ತೀನಿ ದೈವ ಲಗ್ಗು ಸಾರಥ್ಯದ ನಿಖಲ ಕೈಟು ಹಿರಿಯಾಕಲ ಕಾಲೋಡು ಈ ಮರಡು ಮಲ್ಪಾದ ಬತ್ತನ ಗಲಿಗೆ ಒರಿಯಾಕಲ ಕಾಲೋಡ್ಲ ಈ ಮರಡು ಮಲ್ಪಾದ ಬತ್ತನ ದೀಡ್ನ ನಿಲೆ ಇಕ್ಕಲ್ಲ. ಅವಾಗ ಇನಿಕೆ ಆತ ಹೊರತುಗು ಈ ಮಣ್ಣಿಗೆ ಭಕ್ತನ ಗಲಿಗಡ ಎನ್ನ ಸತ್ತು ಭಕ್ತರ ಗ್ರಾಮಸ್ಥರಿಗೆ ಯಾನ್ ಕೊರ್ಪುನ ಗಂಧ ಉಳಿಯ ಮಾತ್ರ ಐಟು ಸರ್ವ ರೀತಿಯ ಕಷ್ಟ ಮತ್ತು ಪರಿಹಾರ ಮಲ್ಪಾದ ಕೊರ್ಪ ಶಕ್ತಿ ಉಂಟು. ಅವಾಗ ಏರು ಮತ್ತೆ ಎನ್ನ ಗಂಧ ಪತ್ತೊಂದು ಪೋತಿರ ಅಕ್ಲೆ ಬೆರೆಸೆ ಪತ್ತು ಕಾಪಾದ ಕೊರ್ಪ ಏರು ಮತ್ತೆ ಎನ್ನ ನರ್ತನದ ಸೇವೆಯನ್ನು ತುತ್ತಿರ ಕಣ್ಣು ತುಳಿದ ಪಾಪನು ಪೂರ ಪರಿಹಾರ ಮಲ್ಪಾದ ಕೊರ್ಪ ಅಂತಾರೆ ಏರು ಮತ್ತೆ ಎನ್ನ ಗಂಟೆನಾದರೂ ಎಂದರ ಅಕ್ಲೆ ಬರ್ಪಣ ಶಾರೀರಿಕ ಕೋದಾಲ್ಕರು ದೋಷೋತ್ತರ ಮಾಯನ ಪರಿಹಾರ ಮಲ್ಪಾದ ಕೊರ್ಪ ಈ ಮರಳು ಧರ್ಮದಲ್ಲಿಯ ಪನ್ನೀರಿಲ್ಲ ಅಂಚನೆ ಅಪ್ಪರ ಬಲಭಾಗದ ಗುಳಿಗೆ ಅಂಚನೆ ಅಧಿಕಾರ ಸ್ಥಾನ ಮತ್ತು ನಾಗದೇವರ ಈ ಮರಳು ಒರ್ವರತವಾಗಿದ್ದರು ಅಂಚ ಇಪ್ಪನಗ ಖಂಡಿತವಾಗಲಿ ಈ ಕಾಪಿಕಾಡದ ಮಣ್ಣದ ಸೂರ್ಯಚಂದ್ರಾದಿ ಕಾಲುಮುಟ್ಟರ ಈಗಿನ ಘನತೆ ಗೌರವನ ಈ ಮರಳು ನಿಖಲಿಗೆ ಕೊರ್ಪಣಾಚರ ಖಂಡಿತವಾದ ಲೋಕದ ಪಾಡು ಈ ಮಣ್ಣು ಕೊರ್ಪ ಅಂಚ ಅದು ಇಪ್ಪನಗ ಈತ ಹೊರತು ಹಿರಿಯಾಕಲ ಕಾಡು ಬರ್ತನಚ ರಾಶಿದ ಗಂಧ ರಾಶಿಡು ಕಾಶ ಒಂದು ಲೆಕ್ಕರೆ ಮಾಯಾಯಿ ಬೆರೆತೆ ಮತ್ತು ಕಾಪಾದ ಗುರ್ಲೆ ಬರೆದು ಉಡಾಲ್ತ ಭಕ್ತಿ ಬಳ್ಳರಗತ್ತು ಸಂಸಾರ ಅಂಚ ಅದು ಇಪ್ಪನಗ ಮಾನವ ಚರಿತ್ರ ಗಂಧಂಡಲ ಮಾನವ ಚರಿತ್ರ ಗಂಧಂಡಲ ಗಂಧకు ಪರಿಮಳ ಉಂಡಿಗೆ ಅಂಚ ಅದು ಇಪ್ಪನಗ ಈ ಮನೆಯೇ ಬತ್ತನಂಚಿನ ಭಕ್ತರಿಗೆ ಮಾಯಕ ಎದುರು ರಕ್ಷಣೆ ಮಪ್ಪ ಕೊರ್ಪ ಅಂಚನೆ ಊರಿಗೆ ಬರ್ಪಣ ಮಾಮಲ್ಲ ಮಾರಿ ಏರಿಗೆಲ್ಲ ಬರಂದ್ರೆ ಕಾತದು ಅನುಗ್ರಹ ದೈವ ಕಾಪಾದ ಕೊರ್ಪನ ಮಾಯದ ನೆಲೆಯನ್ನ ಮಾರಿಗೂ ದುತ್ತೆ ಊರಿಗೂ ದಾತೆ ದೈವರಾಜ ಗುಳಿಗೆ ಈ ಉಮಾಮೇಶ್ವರ ಬಲೆತ ಬಾಗುಡು ಉತ್ತರ ಗಲಿಗಡೆ ಅವೇತೋ ಭಕ್ತಿಯ ಮುಲ್ಪ ಪ್ರಾರ್ಥನೆ ಮತ್ತೊಂದು ಬಿಟ್ಟಿರು ಅಂತ ಅಭಿಪ್ರಾಯ ಆ ಮಾರಿನೇ ಈ ಮನಗ ಬರ್ರ ಬಿಡಂದ ಎನ್ನ ಸತ್ತು ಭಕ್ತರು ಕಾಪಾದ ಕೊರ್ಪನ ಅನುಗ್ರಹ ದೈವ ಯಾನು ಅಂತ ಅಧಿಪುನಗ ಇಂತಾದ ಗುರ್ತುಗ ನಿಖಲಗೆ ಗಂಧವು ಶ್ರೀರಕ್ಷೆ ಆದ ಕೊರ್ಪ ನಿಖಲು ಏನು ಮತ್ತ ಈ ಮರಳು ಗಂಧ ಪತ್ತೊಂದು ಬೋತೀರ ಖಂಡಿತವಾದ ಮಾಯ ಬೆರೆಸ ಪತ್ತ ಕಾಪಾದ ಕೊರ್ದು ಅಂತೇಳಿ ಗಂಡದ ಭರ್ತ ಬೋರ್ನಲ ಹಲವುದು ಕೂಡ ಬರ್ತದಂತದ್ದು ರಕ್ಷಣೆ ಮಲ್ಪ ಆದ ಕೊರ್ಪ ಅಂತೇಳಿ ಈ ಮನುಡೆ ನಿಖಲ ಬರಿಕೆ ದಾಚನೆ ಸಂಸಾರದ ಬರಪಚ್ಚ ಆಪತ್ತು ಕಷ್ಟ ಮತ್ತ ಪರಿಹಾರ ಮಲ್ಪ ಆದ ಕೊರ್ಪ ಅಂತೇಳಿ ಭಕ್ತರ ಹತ್ರ ಕಷ್ಟ ಹತ್ರ ಮಲಯಾಳ ತೊಂದಿನ ಮೈಂದಾದ ಬಿಪ್ಪಾದ ಕೊರ್ಪ ಸೂರ್ಯಚಂದ್ರಾದಿ ಕಾಲಮುಟ್ಟಲ ರಾಶಿದ ಗಂಧ ರಾಶಿದ ಗಾಶ ಹೊಂದಿಲಕರೆ ಮಾತಾಯಿಯನ್ನ ಈ ಮಣ್ಣದ ಭಕ್ತರನ್ನು ಒಟ್ಟು ಕುಡುಪದು ಸೂರ್ಯಚಂದ್ರಾದಿ ಕಾಲಮುಟ್ಟಲ ಕಾಪಿ ಕಾಡದ ಮರಳು ಉಮಾಮಹೇಶ್ವರ ಬಲವಾದ ಗುಳಿಗೆ ನಿಖಲ ಕೈಟೆ ಮಲ್ಪಾದ ಕೊರತೆಗೆ ರಕ್ಷಣೆ ಮಲ್ಪಾದ ಕೊರತೆ ಅದೇ ಸಹೋದರ ಅವಾಗ ಅಧ್ಯಕ್ಷರ ಗ್ರಾಮಸ್ಥರ ಒರುವರತ್ತವಾದ ಈ ಮನ್ನಡೆ ದಾನೋರ್ದು ಮಲ್ಲ ದಾನ ಬಂದ ಅನ್ನದಾನ ಸಾವಿರ ಭಕ್ತರೇ ಎಂತ ಒರುವರತ್ತವಾದ ಕಿಂಚಿತ ಅನ್ನದಾನ ಮತ್ತು ಮಟ್ಟದು ಬರ್ತಾರೆ. ಅವಾಗ ದೈವರೇ ನಿಕ್ಲಿ ಎತ್ತಾದು ಕೊಡ್ತಾರೆ, ಎಂಗೆಲ್ಲ ಕೈಟು ಮಲ್ಪದರು ಸಾವಿರ ಭಕ್ತರೇ ಅನ್ನದಾನ ಬಂದದೆ ಮನಸ್ಸು ಮಲ್ತದೆ ಸಂತೋಷ ಪಡುತ್ತೇವೆ. ನನಬಿತ್ತಿಗಳ ಅಂಚಿತ್ರ ಈ ಮೋಮಯ ಕ್ಷೇತ್ರ ಬೆಳಗಾದು ಕೊರಲೆ ಸಾವಿರ ಭಕ್ತರಿಗೆ ಎಂಗೆಲ್ಲ ಕೈಟು ಅನ್ನದಾನ ಒದಗಾದು ಕೊರಲೆ ಪರಂಪರೆ ಚೂಡಾದ ಭಕ್ತರು ಖಂಡಿತವಾದಲ ಮಾಯೆಯನ್ನು ಇಸಬತ್ತು ಕಾಪಾದು ಕೊಟ್ಟ ನನಮಿತ್ತಿಗೆ ಈ ಮನಡು ಸಾವಿರ ಭಕ್ತರನ್ನು ಬರ್ಪಾದು ಅನ್ನದಾನದ ಪೊರುಳುನ ಖಂಡಿತವಾದ ನಿಖಲ ಕೈಟ ಸೂರ್ಯಚಂದ್ರಾದಿ ಕಾಲ ಮುಟ್ಟಲ ಕಾಪಿ ಕಾಡದ ಮನ್ನಡೆ ದೈವರಾಜ ಗುರಿಗೆ ಕ್ಷೇತ್ರ ಬಾಲಕ್ಕೆ ನಡಪಾದುವರಿಗೆ ಬಲ್ಪಾದ ಕೊರಪೆ ಸಂತೋಷ ಮತ್ತು ಕೊಡತಿ ಮಂಡ ಸ್ವೀಕಾರ ಬಲ್ಪಾದ ಕೊರಪೆ ದೇವರಿಗೆ ರಥ ಏರ್ದು ರಥವೈಭವದ ಸೇವೆ ಕೊಡಿಯೇರ್ದು ಪರಮ ಸುತ್ತದ ಬಲಿ ಐನತ್ರ ಬಿರೋಡು ದೈವನಿಗೆ ಎಂಟ್ಲಿಗೆ ಬಲಿ ಏರ್ದು ಉಚಿತ ಬಲಿ ಏರ್ಪಡತ್ತಿನ ಹೊರತು ಅಂಜಾದಿಪುರದ பொருளுடைய ராஜ்யமாக பொருளாக சொல்லு ಅಚ್ಚರೇ ಏರ್ದಂತ ರಾಜ್ಯಮಾಗರ ಬಲಿ ಜಾದು ತೊಲ್ಲೆ ಧರ್ಮ ಪ್ರಕಾರವಾದ ನಾಲ್ಕೈತಿ ನಮಗೆ ಮಲ್ಪ ಗಿಂಡನ ನೀರಿಗೆ ಪೋರಿ ಮಾಡುವ 4 ಕೋಡಿ ದೃಷ್ಟಿ ಮಾಡುವ ಉಮಾಮಹೇಶ್ವರ ಬಲವಾಗಡಪ್ಪ ನೇಮ